ചേംബറുകളിൽ തെരുപ്പോതു എപ്പോഴത് മുഖ്യമന്ത്രിയുടെ പാത്തേത് ബലാൻ പണ്ട് ಮುಖ್ಯಮಂತ್ರಿ ಪಾತ್ರೆ ಕಡಪುಟ್ಟಿರು ಪೋಯ್ ಒಂಜೇ ಕಾಲ್ ಗಂಟೆ ಅನ್ನ ಆಫೀಸ್ಗೆ ಎಂಕಲ ಮುಖ್ಯಮಂತ್ರಿಗಳಿಗೆ ಚರ್ಚೆ ಆಗಿ ಪೂರ ವಿಚಾರನು ಪ್ರಸ್ತಾಪ ಮಲ್ತೆ ಇನಿ ಕೇವಲ ಸೌಜನ್ಯನ ವಿಷಯನ ಮಾತ್ರ ಏನು ಪ್ರಸ್ತಾಪ ಮಲ್ತನತ್ ಬೆಳ್ತಂಗಡಿ ದಾನೆ ಮಾತ ಮರ್ಡರ್ ಕೇಸಲಾತ ದಾನೆ ಮಾತ ಘಟನೆ ನಡುತ್ತಾ నేను ಪೂರ ವಿವರಣೆನ ಮಾನ್ಯ ಮುಖ್ಯಮಂತ್ರಿಗಳಿಗೆ ಕೊರಿಯೇ ಎಂಬ ವಿಚಾರ ಈ ಸಂದರ್ಭ ಪಂಡ್ರೆ ಇಷ್ಟಪಡ ಬಂದೆ ಏ ಸಮಯ ದುಂಬು ಸುಮಾರು 3-4 ವರ್ಷಗೂ ದುಂಬು ಆಕೆಯರಿಗೆ ಮಾನ್ಯ ಸಿದ್ದರಾಮಯ್ಯರು ಬತ್ತೇರು ಅಸೆಂಬ್ಲಿ ಪಂಡರು ಈ ಸೌಜನ್ಯನ ಕೇಸನ್ನು CBI ಕೊರಿಯೇ ಅನ್ನೋಣ ಒಂದು ಪಾತ್ರೆ ಪಣದು ಅರ್ಲಕ್ಕೊಂದು ಪೋಯರು ಅಂಡ CBI ತನಿಖೆ ನಂಗೆ ನ್ಯಾಯ ತಿಕ್ಕು ನಮ್ಮ ಭಾವನೆ ಎಂಕಿತ್ತು ಪ್ರಾರಂಭದ ಹಂತಡು ಸೌಜನ್ಯಕ್ಕೆ ನ್ಯಾಯ ತಿಕ್ಕುನು ನಮ್ಮ ಭಾವನೆ ಎಂಕ್ ಬತ್ತನ ಅಲ್ಲ ಅರ್ಧ ಪೋನಗ ನೆಟ್ಟು ಮೋಸ ಉಂಡು ನಿಂಗೆ ಗೊತ್ತಾಂಡು ಅಯ್ಯನ ಸಾರ್ವಜನಿಕವಾದ ನಿಖಿಲ ಪಂಡ್ರ ಆಪಜಿ ಪನ್ಪುಣ ಸಂದರ್ಭ ಪಣಂದೇನು ಬುಡುಪುಣಲ ಇಜ್ಜಿ ಅನ್ನೋ ವಿಚಾರಲ್ಲ ಈ ಸಂದರ್ಭ ಪಂಡ್ರ ಇಷ್ಟಪಡ್ತೆ ಒಂಜಿ ದಿನ ಕಾಲ ಬರ್ಪುನು ಆ ದಿನ ಏರು ನೇನು ತಪ್ಪದೆ ಏರು ಮಾತು ಮಲ್ದೇರು ಏರು ಅನ್ಯಾಯ ಮಲ್ದೇರು ಏರು ತೊಂದರೆ ಮಲ್ದೇರು ಸರ್ವ ವಿಚಾರಲ್ಲ ಎನ್ನಿಕಲ ಎದುರು ದೀಪ ಅನ್ನೋ ವಿಚಾರನು ಈ ಸಂದರ್ಭ ಪಂಡ್ರ ಇಷ್ಟಪಡ್ತೆ ಒಲ್ಲ ಎರಳನ್ನ ಕೆರಿಯರಿಂದ ಪೋಯೆ ಬದುಕದು ಒರಿಂಡ ಏನಕ್ಕೆ ಎರ್ರ ಪಕ್ಕದ ಏರಿಗ್ಲಾಪುಜಿ ಪಂಡ ಏನು ಮಾರಿಮಲ್ಲ ದೈವ ಭಕ್ತಿ ಅನ್ಯಾಯ ಮಲ್ಪರ ಪೋತಿಜಿ ದೇವರಿನ ಸಂಪೂರ್ಣ ರಕ್ಷಣೆ ವಸಂತ ಬಂಗೇರ್ನ ಮಿತ್ತುಂಡು ಅಂತ ವಿಚಾರ ಈ ಸಂದರ್ಭ ಪಂಡ್ರ ಇಷ್ಟಪಡ್ಪೆ ನಿಕ್ಲೆಗೋಸ್ಕರನೇ ಈ ಜೀವನ ಮುಡುಪಾದಿನೇ ಏನು ಅಂತ ವಿಚಾರನ ಈ ಸಂದರ್ಭ ಪಂಡ್ರ ಇಷ್ಟಪಡ್ಪೆ ಬಂದ್ರೆ ಅಂತೂ ಎನ್ನ ಅಂತ್ಯದೊಲೈ ಈ ಕೇಸದ ಪತ್ಯಾಪನ ಬ್ರಹ್ಮ ವಿಚಾರಲ್ಲ ಎನ್ನ ಮನಸ್ಸಿಗೆ ಗಮನಡುಂಡು ಇನಿ ಏತು ಹೋರಾಟ ಮಲ್ಪರ ಸಾಧ್ಯ ಉಂಡ ಹೋರಾಟ ಮಲ್ಪು ಒಂಜಿ ದಿನ ನೀನು ಎಂಚ ತನಿಖೆ ಮಲ್ಪಡು ಅನ್ಕೊಂಡ್ಪಣ ವಿಚಾರ ಉಳ್ಳ ಏನು ಮಾನ್ಯ ಸಿದ್ದರಾಮಯ್ಯರಿಗೆ ನಾನು ಏಕಾಂಗಿ ಆದಬೋದು ಪಾತ್ರ ಉಂಟು ನೀನು ಈ ರೀತಿ ತನಿಖೆ ಮಲ್ಪಡು ಈ ರೀತಿ ತನಿಖೆ ಮಲ್ಪಡು ಇಂಚಿನಕ್ಲೇನೇ ತನಿಖೆ ಮಲ್ಪಡು ಕಾಕಿ ತಕ್ಲೆಲ್ಲ ಕೈಕಾರ ಕಟ್ಟು ತನಿಖೆ ಮಲ್ಪರ ಆಪಡು ಅನ್ಪಣ್ಣ ವಿಷಯ ನಿಮಗೆ ಈ ಸಂದರ್ಭ ಪಂಡ್ರೆ ಇಷ್ಟಪಡಪೆ ಬಂದ್ಲೆ ಅಯ್ಯ ಕಾಕಿ ಅವಡು ಅತ್ತ ಕಾಲಿ ಅವಡು ಅಕ್ಲೆಲ್ಲ ತನಿಖೆ ಮಲ್ಪಡ ಶಕ್ತಿ ನಮ್ಮಡ ಉಂಡು ಮಲ್ಪವನ ಶಕ್ತಿ ನಮ್ಮಡ ಉಂಡು ಅಂತೂ ಸಿದ್ದರಾಮಯ್ಯನ ಗಮನ ಕೊಂಡ್ರದೆ ಕಾಕಿನ ಕೈಕಾರ ಕಟ್ಟದು ತನಿಖೆ ಮಲ್ಪಾಲೆ ಇದೇ ಊರಿನ ಕತೆ ಸೌಜನ್ಯ ವಿಚಾರ ಬರ್ಪಡು ಅಂತ